दिले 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 अजय अजय ಅತ್ಯಂತ ಉದ್ದವಾದ ವ್ಯಕ್ತಿಯಿಂದ ಶೂಟಿಂಗ್ ನ ಸ್ಟಾರ್ಟ್ ಲಗೋರಿ ನಮ್ಮ ಮೂಲ ಲಗೋರಿಗೆ ಮ್ಯಾಚ್ ಆಗುಂಡು ಏ ಚಾತರ ಏನಿರ್ಲಿತ್ತೀಯ ಚಾತರ ಏನಿರ್ಲಿತ್ತೀನಿ ಕೂಡ ಮಲ್ತೀರ ಚಾ ಪುರ್ಸೊತ್ತಜ್ಜಿ ಮೇರೆ ಬರ್ಪಿನ್ ದಕ್ಕು ನೀವು ಸೋನ್ರು ತುಂಬು ಆಯ್ಕು ಭಯಂಕರ ಮಂಡೇರ್ನ ನಮ್ಮ ಲಗೋರಿದ ಪ್ಲೇಯರ್ಸ್ ನಮ್ಮ ದೀಪಿಕಾ ಲಾಕ್ಸ್ मेरे राधिका लॉक्स अत्ता मेरे नम चातार मोदी लक्कने ನನ್ನ ಪ್ರೇಮ ಸಾಪೇರು ಮೇರ್ಲ ಅರ್ಧ ಅಕ್ಕುಂದುಲ್ಲ ಅರ್ನ ಕೈ ಇದೆ ಊಟ ಅರ್ಪ ಅರ್ಧ ಊಟ ಒಂದು ಕೈ ಇಡೆ ಊಟ ಅರ್ಪ ಮಾರರ್ನ ಅಂಜೆಲ್ಲ ಶೂಟ್ ಅಲ್ಪ್ಲೆ ಓಯ್ ಪತ್ತರ್ಚೆ ಪಾಪ ಪಾಪಾರ್ ಗೊಬ್ಬಡದ ಅಂಬ ಕಾಲ್ಪುನ್ ಬುಡೆ ತಿನ್ ಬಿಡ್ಪೇರು ಮಾರ ಅರಿ ಅಂಜಿ ಶೂಟ್ ಔಟ್ ದಾದದೆ ಅಂದು ಮಾರ ಸಾವು ಆ ಲಿಕ್ಕಿಲ್ಲೇ ನಮ್ಮ ಲಿಕ್ಕಿನ ಹೆಂಗ್ ಧೈರ್ಯ ಉಂಟು ಅಂದ ಅಕ್ಕೊಡು ಅರ್ನಕ್ ಪಿಚ್ಚಿ ಒತ್ತೊಡು ತಾಗಣ್ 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 ಯಾರಿಚ್ಚಿ ಹೆಂಗ ದಿಲೆ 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 ಅಜಯ್ ಅಜಯ್ ಅಂಬಕ್ ಅಂಬಕ್ದಾರ್ ಅಂಬಕ್ದಾರ್ ಇರ್ನ ಗೋರಿ ಅವತ್ತು ಅವು ಗೋರಿ ಅತ್ತು ಗೋರಿ ಲಗೋರಿ ಆರ್ ಗೋರಿ ಅಲ್ಲ ಬೇತೆ ನೀರ ಅಂದ್ ಯಾರು ತಾಗಣವೆ बोर दीजा ओ इतेर रखिनी आउट रखिनी इतेर रखिनी अगले को भी नॉट आउट यार बात करते यार सत्य अरे सत्य बरोबर माता भाई ಭಯಂಕರ ಶೂಟ್ ಮಾರ್ಯಾರ್ನ ಭಯಂಕರ ಶೂಟರ್ನ ಅರೆ ಬಾಚ್ ಒಳ್ಳೆ ಔಟ್ ಆಯ್ನಿ ಈಗದ
ಇದು ಮೂಲ ಔಟ್ ರಡ್ಡ ಶೂಟ್ ರಡ್ಡಲ್ಲ ಓಲ್ ಔಟ್ ಓಕೆ ವಾವ್ ವಾವ್ 19 ಬಾರಿ ಸ್ಟ್ರಾಂಗ್ ಉಂಟು ದುಂಬುಡ್ದೆ ಸ್ಟ್ರಾಂಗ್ ದುಂಬುಡು ಉಂಡ ಎಂತ ಮಿಕ್ಸ್ ಪಾಡಂದೆ ಪಾಡ್ನಿ ಎರ್ನೈತೆ ಜೀರೋನಾ ಓ ಇದು 9 ವಾವ್ ಗೋರಿಯಾ ಮೊಗಲು ಆನ್ ತಿನ್ಪೇರು ಮಾರು ಮೊಗಲು ಎದುರ್ದೇತ ನಮ್ಮ ಏತ ಯಾರು ತುಂಬಿ ಅರೆ ಐಕೆ ಕ್ರಿಕೆಟ್ ಇಲ್ಲ ಕೀಪರ್ ಉಂತವನೇಜ್ ಉಂತಾರಿ ಅವರವರ ಏಬಿ ಓ ಶಿಟ್ ಏ ಚೂರು ಮಾರ ಎಕ್ಕಿನ ಬಾಕಿ ಉಂಟ ಶೂಟ್ ಆಡ್ಲಿಕ್ಕೆ ಸ್ಲೋ ಕ್ಯಾಚ್ ಇತ್ತು ಓ ಒಟ್ಟು ಸಂದರ ಇನ್ನ ಆರ್ಕೆಸ್ಟ್ರಾ ಸ್ಟಾರ್ಟ್ ಮಾಡ್ಲಿ ಪ್ಲೀಸ್. No. ಪಡ್ದೆ ಶೋಕ ಒಂದಿರ್ತಿತ್ತು ನಾವು ಸೆಟ್ಟಿಂಗ್ ಸೆಟ್ಟಿಂಗ್ ಶೋಕ ಪಾತ್ರ ನಂಚಿನ ವಾಸ ಹಂಚಿ ಅರ್ಪಿನ ನೀವು ಚೇಂಜ್ ಮಾಡ್ಕೋರು
ಅಂದೇಕೋ ಎತ್ತ ಶೋಕು ಆಗುಜಾ ಕೊಳೆ ಹಾಕ್ಲೇರೇನು ಅತ್ಯಂತ ಉದ್ದವಾದ ವ್ಯಕ್ತಿಯಿಂದ ಶೂಟಿಂಗ್ ನ ಪ್ರದರ್ಶನ. ಯಾನಿಜ್ಜಿ ವಾವ್ ಶೂಟ್ ಆರಾಮ ಅಂಚ ಮುಟ್ಟಾಡ್ ತುಪ್ಪಿನ ನೆಟ್ಟದ ಈ ಬಂದು ದೂರ ತಕ್ಕುವ ಭಯಂಕರ ಕ್ಯಾಚ್ ಮಾಡ್ಯಾರ ಲಗೋರಿ ಪಂತೀರ್ ದಕ್ಕರ ಅಲ್ಲ ಆತು ದೂರ ಯಾರು ಗೆತ್ತು ಸೋಪ ಪನಿ ಹೋಗ್ತದೆ. ಅಲ್ಲ ಅಬ್ಬಾ ಶೂಡ್ದಲ್ಲ ನಿನ್ನ ಕಾರ್ದ ತಿಂತು ಹೋಯ್ತಲ್ಲ ಆಕ್ಚುಲಿ ಎಂಚ ಔಟ್ ಇಜ್ಜಿ ಅರ್ಧ ತಿತ್ತೇವೆ ಸೊಂಟ ತಿತ್ತ